Hey, good morning guys. ಯಾನಿತ್ತೆ ದಾದ ವೀಡಿಯೋ ಮಾತಾಡ್ಬೇಕು ಪಂಡ, ಯಾನ್ ಸಂಡೆದ ಫುಡ್ ಇಂಚ ಮೆಂಟೇನ್ ಮಲ್ತೊಂದುಲ್ಲೆ ಪಂಡ, ಬ್ರೇಕ್ಫಾಸ್ಟ್ ಟೈಮ್ ಒಂದಿತ್ತೆ ಅನ್ನ. ಸೊ ಯಾನ್ ಮಾರ್ನಿಂಗ್ ಇತ್ತೆ ತಿನ್ನೊಂದುಲ್ಲೆ ಓಟ್ಸ್ ಬೊಕ ಖರ್ಜೂರ. ಫುಲ್ ಆಲ್ರೆಡಿ ಮಿಕ್ಸ್ ಮಲ್ತಿದ್ದು ಇತ್ತೆ. ಸಂಜ ಖರ್ಜೂರ, ಪೇರು, ಓಟ್ಸ್ ಉಂಡು. ಐತ ಒಟ್ಟಿಗೆನೆ ಸ್ವೀಟ್ ಪೊಟೆಟೊ ಬೊಕ ಚೆನ್ನ. ಸೊ ದೀತೆನ್ನ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್. ಫ್ರೆಂಡ್ ಇಜ್ಜೋಲ್ಕಾಯಿ ಸಾಲು ಊರು ಪೋತಳು. ಅಂಚತೆ ಊರು ಪೋಪಿನೆಲ್ಲ ಪ್ಲ್ಯಾನ್ ಇಜ್ಜಿ. ನಾನು ಒಂದು ಮುಚೊಂದು ವೆಬ್ ಸೀರೀಸ್ ಕೂತ್ಕೊಳ್ಳು. ನಾನು ನಿಕ್ಲೆಗ್ ವ್ಲಾಗ್ ತಿಕ್ಕುವೆ ನೆಕ್ಸ್ಟ್. ಐತೆ ನಾನು ಇಲ್ಲಂಜಿ ಊರು ಪೋಂದಿಲ್ಲ. ಅಪಗ ಮಾಮನ ಇಲ್ಲಡ್ ನೇಮ ಉಂಡು. ಸೊ ನಿಕ್ಲೆಗ್ ತಿಕ್ಕುವೆ ನೇಮದ ವ್ಲಾಗ್ ನೆಕ್ಸ್ಟ್. ಸೊ ಇದು ಬಂದಿರ್ತೀನಿ. Until then, bye bye.